ಫ್ರೆಂಡ್ಸ್ ಎಂಚೆಲ್ಲಾರು ಮಾತ್ರ ನಮಸ್ಕಾರ ಇನ್ನಿ ಒಂಜಿ ಮನ್ಪುಗ ಎಂತ ಗವ್ವದ ಒಂಜಿ ಜ್ಯೂಸ್ ನೆಕ್ದು ಒಂಜಿ ಪಾಡಿತ್ತೆ ಅದು ಕಷೀತ ಒಂದು ತೃಪ್ತಿ ಪೇರು ಒಂದು ಬಾಯ್ಲ್ಡ್ ಮನ್ಪೊಡು ಇಜ್ಜಿ ಒಂದು ಬಾಯ್ಲ್ಡ್ ಆದೆ ಬರ್ಪುನ ಒಂದು ಒಂಜಿ ಅರ್ಧ ಲೀಟರ್ 4 ಲೋಟೆಗ್ ಮಲ್ಲ ಸ್ಪೂನು 4 ಸ್ಪೂನ್ ಸಕ್ಕರೆ ಉಂಡು ಚೀಪೆ ಬಣ್ಣ ಜಾಸ್ತಿ ಪಾಡು ನಿಕ್ಲೆಗ್ ನಿಕ್ಲ ಅನುಗುಣ ತಕ್ಕ ಚೀಪೆ ಗವ್ವನ್ ಕಟ್ಟ ಅನ್ಪುಗ ಗ್ರೈಂಡ್ ಮಾಡ್ತೀನಿ ಮತ್ತೆ ಇತ್ತು ನೈಸ್ ಆಂಡು ನಕ್ಕಿತ್ತೆ ಪೇರು ಪಾಡ್ಗ ಮತ್ತೆ ತೃಪ್ತಿ ಪೇರು ಪಾಡ್ಗ ಒಂಜಿ ರೌಂಡ್ ಗರ್ರ ಉಂಟು ಇದಕ್ಕೆ ಸಕ್ಕರೆ ಆಡ್ಗ ಒಕ್ಕ ಮತ್ತೆ ಬಿತ್ತು ಸರಿ ಪುಡಿ ಅವಳು ಸರಿ ಕೊಂಡ ಸರಿ ಪುಡಿ ಅವಳು ಮತ್ತೆ ಈ ಟೈಮ್ ಸಕ್ಕರೆ ಪಾಡ್ಗ ಒಂಜಿ ಗರ್ರ ಮಂಪುಗ ಅತೆಯ ಚೆಂದ ಪುಗ ತಂದೆ ಕೋಲ್ಡ್ ನೀರ್ಲ ಪಾಡ್ಗ ಪಾಡ್ಗ ರೆಡಿ ಆಂಡ್ ಗವ್ವ ಜ್ಯೂಸ್ ಗವ್ವ ಬಂದ್ಪೇರು ಪೆರಂಗಾಯಿ ಜ್ಯೂಸ್ ಬಂದ್ಪೇರು ಇದು ಕಷೀತ ಅಂದು ಪೆರಂಗಾಯಿ ಬಾರಿ ಇಟ್ಟುಂಡು ಮಾತ್ರ ಹೆಲ್ತ್ಗೆ ಮಸ್ತ್ ಇಟ್ಟೆ ನಿಕ್ಲು ಈ ಡ್ರಿಂಕ್ ಬರ್ಲ ఒక ಬೋನ್ ಮಸ್ತ್ ಸ್ಟ್ರಾಂಗ್ ಹಾಕೊಂಡೊಂದು ಮಸ್ತ್ ಕ್ಯಾಲ್ಶಿಯಂ ಪೆರಂಗಾಯ್ದ ಬಿತ್ತು ಸರಿ ಪುಡಿ ಓಡ್ ಮಾತ್ರ ನಮ್ಮ ಮಿಕ್ಸಿ ಪಾಡ್ನಾಗ ಓಕೆ ಫ್ರೆಂಡ್ಸ್ ಇಕ್ಕಳು ಟ್ರೈ ಮನ್ಪ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅನ್ನೋದೊಂದು ರೆಸಿಪಿ ಬರ್ತಾರೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.